ಎಂಕಲಿಗೆ ಅನ್ಯಾಯ ಆತಂದ್ರೆ ಎಂಕಲ ಜೀವನ ಅಂಚಾತಂದ್ರೆ ಇಂಚಾತಂದ್ರೆ ಬಡ್ಡಿ ಆತು ಆ ವಿಷಯ ಬಂಡ ಎಂಕಲ ಈ ವಿಷಯ ಬುಡ್ರ ಕಟ್ಟುಜರಿಗೆ ಮುಲ್ಪ ಕಟ್ಟುಜರಿಗೆ ಏರನವರು ಏನು ಪದೊಂದು ಆಯ ಸಾಲ ಕೊರ್ತುಜೆ ಆಯ ತಾಕತ್ತು ಎಲ್ಲ ಅಗಲು ಪನ್ಪೇರು ಎಂಕಲು ಕಟ್ಟುಜ ಅಕಲೆ ಸಾಲ ಕೊಡ್ತೀನಿ ಅಗಲು ಕಟ್ಟುಜರು ಅಪ್ಪ ಯೋಜನೆ ವ್ಯವಸ್ಥೆ ಇರೋರಿ ಮತ್ತೆ ರೆಕಾರ್ಡ್ ಮಲ್ಪಲೆ ವಿಡಿಯೋ ಕೊರ್ಪ ಅಪ್ಲೋಡ್ ಮಲ್ಪುಗ ಅವು ಮೂಲ ಉಪಕಾರಕ್ಕೋಸ್ಕರ ಅಕಲ ಅಮ್ಮ ಮಗನ ಬೇತೆ ಮಂತದ್ದು ಡೋರ್ ನಂಬರ್ ಸೇರ್ಸದು ನಿಖಲಕ್ಕೆ ಸಾಲಕ್ಕೋಸ್ಕರ ಆ ವ್ಯವಸ್ಥೆ ಇಂಚಿಂಚಾಗೆ ಮರೆ ಆಡಿಯೋ ಮಲ್ತೆಗೆ ವಿಡಿಯೋ ಮಲ್ತೆಗೆ ಕಾಸು ಕಟ್ಟಿಗೆ ನ್ಯಾಯ ನ್ಯಾಯ ದಿಕ್ಕೊಡಿಗೆ ಅವ್ರು ಇದೆ ಬಲ್ಲೆ ಎಂತ ಮೂರು ಕಟ್ಟುಜ ಆಡ ಕಾಸಿದ್ದಲ್ಲ ಐದದಲ್ಲಿ ನೆಕ್ ಕಟ್ಲಿ ದಾಳ ಪಾತಿರ್ಜ ನಿಖಲ ಇಲ್ಲ ಬಾಕಿ ಇಲ್ಲ ನಿಖಲ ಇಲ್ಲ ಬಾಕಿ ಇಲ್ಲ ರಸೀದಿ ಅವೇ ರಸೀದಿ ವಾರ ನಮ್ಮ ತಿಂಗಳ ವರದಿ ವರ್ಪುನ ಇಟ್ಟು ಡಿಟೇಲ್ ಇಪ್ಪುಂಡು ಎಂತ ಆಡ್ಬೋದು ಅದನ್ನ ಮಾತ್ರ ಕಟ್ಟೋದಾನೆ ಎಂತ ಎಂಕುಲು ನನ್ನವರಿನೊಟ್ಟಿಗೆ ದಾದ ಮಲ್ತದ ಜೀವನ ಮಲ್ತದೆ ಎಂಕುಲು ದುಡ್ಡು ಕಟ್ಲೆ ಎಂಕುಲು ಬೊಡ್ಚಾಂದ್ರ ಶಬ್ದನ ಒಂಜಿಲ ಪಾತಿರ್ಜ ಮಾನವೀಯತೆ ಮನುಷ್ಯತ್ವೋಡು ಅಕ್ಕ ವ್ಯಕ್ತಿ ಮಲ್ತದ ಪಾತಿರ್ದು ನಿಖಲ ನಿಖಲ ಕಷ್ಟಕ್ಕೆ ಎಂಕುಲು ಕೊರ್ತಾ ಆ ಕಷ್ಟ ಎಂಚಿನ ಅಂತ ಪನ್ಲೆ ಕಟ್ರಾಪಿ ನನ ಒಂಜಿ ತಿಂಗಳ ಎಂಕುಲು ಟೈಮ್ ತೆದೊರ್ಬ ನಿಖಲ ಸಮಸ್ಯೆಗೆ ಎಂಕುಲು ತರೆ ಕೊರ್ಪ ಇಡೀ ಒಕ್ಕೂಟದಾಗ ತರೆ ಕೊರ್ಪ ಅಂಡ್ ಈರಿಗೆ ಅಂಚಿನ ಸಮಸ್ಯೆ ಎಂಚಿನ ಪ್ರೂಫ್ ಮಾಡ್ಕೊಡು ಈ ರೀತಿಯ ವಿಷಯ ನೀವು ಸ್ಪಂದಿಸಾಡುತ್ತದೆ ಒಕ್ಕಡ ಜನ ಏರಾವರಿ ಪರವೂರ್ದ ಏನ ಪದೊಂದು ಎಂಕಲು ಕಟ್ಟುಜ ಎಂಕಲಿಗೆ ಅನ್ಯಾಯ ಆತಂದ್ರೆ ಎಂಕಲಿಗೆ ಜೀವನ ಅಂಚಾತಂದ್ರೆ ಇಂಚಾತಂದ್ರೆ ಬಡ್ಡಿ ಆತು ಆ ವಿಷಯ ಬಂಡ ಎಂಕಲು ಈ ವಿಷಯ ಬುಡ್ರ ತಯಾರಿಜ ಒಂದು ಈರಿಗೆ ಬೆದರಿಕೆ ಅತ್ತು ಎನ್ನ ವ್ಯಕ್ತಿಯಾದ ಏನ ಇನ್ನ ಪ್ರೀತಿ ಮಾಡ್ಕೊಣ ಈರ್ನ ಅಮ್ಮನು ಅಮ್ಮನು ಒಕ್ಕೂಟದಿಂಚಿ ಈರ್ನ ಈತೆಲೆ ಈರ್ನ ಜೋಕುಲ ಪ್ರಾಯದಿಂಚಿ ಎಂಕಲು ತೂಪುಡಾಗ್ಲಿ ಎಂಕಲು ನೆರೆಕರೆ ಎಂಕಲು ಮುಸ್ಲಿಮ್ ಗೌಡ್ರು ಅತನ ಆ ಜಾತಿ ಈ ಜಾತಿ ಆ ಪಕ್ಷ ಈ ಪಕ್ಷ ತೂತುಜ ಎಂಕಲು ಸೌಹಾರ್ದ ಅದು ಈರ್ನ ಅಜ್ಜಿನ ಇಲ್ಲಡೆ ಎಂಕಲು ಕಷ್ಟ ಸುಖಕ್ಕೆ ಮಾತ ಓಡೆ ಮುಟ್ಟ ಬಂಡ ಈ ಶೆತ್ತಗ್ ಅರ್ಕಂಜಿದ ಬತ್ತಿನ ಕೋಳಿಗೆ ಬಾರದ ಬತ್ತಿನ ನಿಕಲ ಪರಕಿಗೆ ನೇಯ್ದು ಬತ್ತಿನ ಗಂಧಸದ ಅರಿದು ಬತ್ತಿನ ಪೆತ್ತಲಿಗೆ ಬೈದು ಬತ್ತಿನ ಪೂರ್ವ ವಿಚಾರನ ರೊಟೇಷನ್ ಬಂದು ಎಂಕಲು ಬದುಕರಾಗ್ಲಿ ಈ ರೀತಿ ಯೋಜನೆ ಎಂಕಲು ಕಲ್ಪದನ ಅಂಚದಿಪ್ಪನಾಗ ಈ ಪ್ರೀತಿಗೆ ನಿಖಲ ಸಾಲ ಕೊಡ್ತ ನಂಬಿಕೆ ಇದೆ ಆ ಸಾಲನ ನಂಬಿಕೆ ಎಂಚ ಗ್ರಾಮಾಭಿವೃದ್ಧಿ ಯೋಜನೆ ಪದಾಧಿಕಾರಿಗಳು ಮಾತ್ರ ಸೈನ್ ಪಡೆದು ಕೊಡ್ತಾರ ಅವೇ ಪ್ರಕಾರ ನಿಖಲು ಕಟ್ಟೋಡು ಅವೇ ರೀತಿ ಪೊಕ್ಕಡೆ ಜನ ಅನಾವಶ್ಯಕವಾದ ಅಲ್ಪ ಕಟ್ಟುಜರಿಗೆ ಮುಲ್ಪ ಕಟ್ಟುಜರಿಗೆ ಏರನವರು ಏನು ಪದೊಂದು ಆಯ ಸಾಲ ಕೊರ್ತುಜೆ ಆಯ ತಾಕತ್ತಿನ ಇದು ಬರಡು ಆ ಏಳು ಎಂಕಲು ತೂಪ ಒಂದು ಮುಂದಿನ ತೂಪ ಅಕ್ಕ ಈರ ಪೊಣ್ಣು ಪೊಂಜಾವದ ಏನ ವ್ಯಕ್ತಿ ಆದವಂತೆ ಈರಡ ಪ್ರೀತಿ ವಿಶ್ವಾಸಡು ಗೌರವಡು ಈರಡ ಏನು ಪ್ರೀತಿ ಮಾಡ್ಬಿಡು ದಯಮಾಡಿ ಎಂಗ್ಲಿ ಬೇಜಾರಾಪುಂಡು ಒಂಜಿ ಒಕ್ಕೂಟ ಕಪ್ಪು ಚುಕ್ಕೆ ಮಾಡ್ಕೊಡ್ಚಿ ಇಡೀ ತಾಲೂಕುಡು ಗ್ರಾಮಾಭಿವೃದ್ಧಿ ಯೋಜನೆ ದಾದ ಒಂಜಿ ಈರ್ನಂಚಿನ ಪೊಣ್ಣು ಪೊಂಜ ಹುಷಾರಿಜಿನ ಆಂಡ ಅದನ್ನ ಹೆರಿಗೆ ಪೋಂಡ ಅದನ್ನ ಇಲ್ಲದಾಗಲೇ ಹುಷಾರಿಜಿನ ಆಂಡ ಅದನ್ನ ಒಂಜಿ ಮನೆ ದಾದನ ಮರ ಗುರುದ ಮರ್ಯಾದ ಗುರುತು ದಾನಂಡ ಪರಿಹಾರ ಆಂಡ ಪ್ರತಿಯೊಂಜಿ ಗ್ರಾಮಾಭಿವೃದ್ಧಿ ಯೋಜನೆ ಹಿಡಿದು ಪ್ರತಿ ವಿಚಾರಗಳ ತಣ್ಣೀರ್ ಬಂದ ಗ್ರಾಮದ ಮಾದ ಪದಾಧಿಕಾರಿ ವಿಶ್ವಾಸಗಳಿರ್ತದೆ ಯೋಜನೆದ ವಿಶ್ವಾಸಗಳಿರ್ತದೆ ಅತ್ಯಂತ ಜನಕ್ಕೆ ಸ್ಪಂದಿಸ ನಮ್ಮ ಒಕ್ಕೂಟ ತಣ್ಣೀರ್ ಪಂತ ಕಲ್ಲಕಟ್ಟನಿ ಕಾರ್ಯಕ್ಷೇತ್ರ ಆ ಕಾರ್ಯಕ್ಷೇತ್ರ ಈ ರೀತಿ ಗ್ರಾಮಾಭಿವೃದ್ಧಿ ಯೋಜನೆ ಸಹಕಾರ ಮಲ್ತನ ಒಕ್ಕೂಟದ ನಿಕ್ಲಿ ಏಪಲ ಅನ್ಯಾಯ ಮಲ್ಪರಬಲ್ಲಿ ದೋಖ ಮಲ್ಪರಬಲ್ಲಿ ಆ ವಿಶ್ವಾಸನ ಒರಿತೋಡು ಈ ನಿಕ್ಲಿ ಇಂಚ ಮಲ್ತಾರನ ಬೊಕ್ಕೋರಿಲ್ಲ ಎಲ್ಲ ಅಗಲು ಪನ್ಪೇರು ಎಂಕಲು ಕಟ್ಟುಜ ಅಕಲೆ ಸಾಲ ಕೊಡ್ತೀನಿ ಅಗಲು ಕಟ್ಟುಜರು ಅಪ್ಪ ಯೋಜನೆ ವ್ಯವಸ್ಥೆ ಇಂಚಿನ ಮುಂದೆ ವ್ಯವಸ್ಥೆ ಇತ್ತು ವಿಶ್ವಾಸದ ಬುಕ್ಕ ನಂಬಿಕೆದ ಮಿತಿ ನಿಕ್ಲಿಗೆ ಸಾಲ ಕೊಡ್ತಾನ ಬೇತದಾಲಜ್ಜಿ ಅವೇ ಮೈಕ್ರೋ ಬಜೆಟ್ ಈರ್ ಕಾಸು ಕಟ್ಟನ ಕಂತು ಕಂತದು ಇದು ಒರಣ ಕಟ್ಟನ ಗ್ರಾಮಾಭಿವೃದ್ಧಿ ಯೋಜನೆ ಒಂದು ಆರೆಗೆ ಮಾಮದಾಲಿಗೆ ಪಂಡ್ಲೆ ಈ ವಿಚಾರನ ಒಕ್ಕಡೆ ಅದು ಪ್ರೀತಿ ವಿಶ್ವಾಸದ ಮೂಲ ಬರ್ತದೆ ನಿಖಲ ಅನ್ನ ಮೆಗ್ಗಿಲಕ್ಕ ಅಕ್ಕ ಮೆಗ್ಗಿಲಕ್ಕ ಪ್ರೀತಿ ಬಾತಿರುವ ಈ ಜೋಕ್ಲು ಪುಟಾಣಿ ಜೋಕ್ಲು ಎಂಕಲ ಜೋಕ್ಲು ಇಲ್ಲ ನನ್ನ ಏರಾವರಿ ಬತ್ತೆ ರೆಕಾರ್ಡ್ ಮಲ್ಪಲೆ ವಿಡಿಯೋ ಕೊರ್ಪ ಅಪ್ಲೋಡ್ ಮಲ್ಪುಗ ಅವು ಪೂರ ಮೂಲ ಆವಂತ ಇದು ನಿಖಲ ಕಷ್ಟ ಐತಿ ನಿಜವಾದ ಕಷ್ಟ ಪಂಡ್ಲೆ ಇತ್ತೆ ಎಂಕ್ಲ ನನೇರ ಫೌಲ್ ಆಯ ಪಾತ್ರನ ಡುಂಬು ಆಯ first of all ಬರಡು ಒಂಜಿ ಎರಡನೇ ಇಂಚಿನ ಮಂಡ ಆಯ ಸಿಗ್ನೇಚರ್ ಬಾರದು ಮೂರು ಧರ್ಮಸ್ಥಳ ಸಂಘರು ಐಶ್ವರ್ಯ ತಂಡಡ್ದು ಒಕ್ಕೂಟಡ್ದು ಆಯ 3 ಲಕ್ಷ ರೂಪಾಯಿ ದುಡ್ಡು ಕೊಡ್ಪರತ್ತೆ ಎಂಕ್ಲ ಎಂಕ್ಲ 4-5 ಜನ 6 ಜನ ಸಿಗ್ನೇಚರ್ ಪಾಡದು ಎಂಕ್ಲ 6 ಜನ ತಂಬು ಪಾಡದೋಸ್ಕರ ಎಂಕ್ಲ ಆಧಾರ್ ಕಾರ್ಡ್ ಎಂಕ್ಲ ನಾಮಿನಿ ಪಾಡದ ಅದು ಇಪ್ಪು ಮಮ್ಮದಾರಿ ಪನ್ಪಡೆಗೆ ಆ 3 ಲಕ್ಷ ರೂಪಾಯಿ ಸಾಲ ಕೊಡ್ತಾನ ಆಯ ಫೌಡ್ ಆಯ ಪನ್ಪೆ ಪಾಡದ ಆಯ ಎಂಕ್ಲ ದುಡ್ಡು ಬರಡು ಅಂದು ಆಯ ಎಂಚಿ ಪನ್ಪಡೆ ಆಯ ದುಡ್ಡು ಕಟ್ಟದ ಪಾತೆರಡು ಏನು ಸರ್ ಪಾತಿರ್ದೆ ಆಯ್ತಾ ಆಯನೇ 3 ಲಕ್ಷ ಮುಕ್ಲೆ ಸಾಕ್ಷಿ ಪಾಡಿ ಎಂಕ್ಲ ಎಂಕ್ಲ ಅಕ್ಕಲ 3 ಲಕ್ಷ ಬರಿ ಸರ್ ಎಂಕ್ಲ ಸಾಕ್ಷಿ ಎಂಕ್ಲ ಸಿಗ್ನೇಚರ್ ಮಾರದು ಗೊತ್ತನ ಎಂಕ್ಲ ಮುಖಾಂತರ ಸಂಘಕ್ಕೆ ಒರಿಯಾಗ ಮಮ್ಮದಾರಿಗೆ ದುಡ್ಡು ಕೊರ್ಪಿಜಿರಿ 5 ಜನ ಇತ್ತಲ ಕೊರ್ಪಿಜಿರಿ 4 ಜನ ಇತ್ತಲ ಕೊರ್ಪಿಜಿರಿ ಒಂಜಿ ಶಾರ್ಟ್ ಆಟ ಪಂಡು ನನರಿ ಮೆಂಬರ್ ಮಲ್ತದ ಸರ್ 5 ಪೇರು ಆಧಾರ್ ಕಾರ್ಡ್ ಆಡು ಮೊಬೈಲ್ ಬಾತಿರ್ಬೇರು ಎನ್ನಡ ಬಾತಿರ್ಕೇರು ಮೊಬೈಲ್ ರೆಕಾರ್ಡರ್ ಬಾತಿರ್ಬೇರು ಎನ್ನಡ ಉಂಡ ರೆಕಾರ್ಡ್ ದಾದ ಪನ್ಪೇರು ಎಂಕಲ ಯೋಜನೆ ಎಂಚಿನ ಫ್ರಾಡ್ ಆಯಗೊಂಜಿ ನ್ಯಾಯ ಇಂಡೆಗೊಂಜಿ ನ್ಯಾಯ ಅಂಚಪುರ ಉಂಡ ಅಂದು ಬಾತಿರ್ಬೇರು ಎಂಚಿನ ಅನ್ಯಾಯ ಮಾಡ್ತಿದ್ರು ನಿಖಲಿಗೆ ಉಪಕಾರಕ್ಕೋಸ್ಕರ ಅಕಲ ಅಮ್ಮ ಮಗನ ಬೇತೆ ಮಂತದ್ದು ಡೋರ್ ನಂಬರ್ ಸೇರ್ಸದು ನಿಕ್ಲೆಗೆ ಸಾಲಗೋಸ್ಕರ ಆ ವ್ಯವಸ್ಥೆ ಅಕಲ ಒತ್ತೊಂಡೇ ಇರ್ತಿಲ್ಲ ನಿಕ್ಲೆ ಉಪಕಾರ ಮಂತಿರು ಕೂಡ ಪಣ ನಿಕ್ಲೆಗೆ ಆಧಾರ್ ಕಾರ್ಡ್ ಅವು ಅನ್ಯ ಒಂದು ಆದ ವಿಷಯ ಯಾರು ವಿದ್ಯಾವಂತ ಯಾರು ನೀ ಗುರುಕುಲಿಗೆ ಆ 4 ಜನಕ್ಕೆ ವಿದ್ಯೆ ಕೊಡ್కున్నారు ಆ 4 ಜನದ ಸಮಸ್ಯೆಗೆ ಸ್ಪಂದಿಸಬన్నారు ಇಂಚಾರ ಬಾದಿರವಲ್ಲಿ ಮಹಮ್ಮದ್ ಪೈಗಂಬರ ಸಮೇತ ಮಂತಿರು ಉಪಕಾರ ಬದುಕುಡು ಉಪದ್ರ ಮಾಡ್ತಾರಲ್ಲಿ ನಿಖಲ ಇಸ್ಲಾಂ ಪ್ರಕಾರ ಸಾಲ ಇತ್ತದ ಬದುಕರ ಇಜ್ಜಿ ನೆನಪುದಿಲಿ ಸಾಲನ್ನು ಒರಿಯಗ ಅನ್ಯಾಯ ಮಲ್ಪರ ಇಜ್ಜಿ ಮೋಸ ಮಲ್ಪರ ಇಜ್ಜಿ ವಂಚನೆ ಮಲ್ಪರ ಇಜ್ಜಿ ಒಂದು ನಿಖಲ ಧರ್ಮ ಇತ್ತು ಆ ನಂಬಿಕೆ ನಿಖಲ ನಿಖಲ ಸಾಲ ಕೊಡ್కున్నా ದಯಮಲ್ತದ ನಿಖಲು ಯೋಚನೆ ಮಲ್ಪಲಿ ಅಕ್ಕ ನೀರು ಬನ್ಲಿ ದಯ ಈ ಸಾಲ ಕಟ್ಟದ ಒಂದು ಮಾತ್ರ ನನ್ನ ಗ್ರಾಮೀಣ ಕೂಟ ನಿಖಲು ಕಟ್ಟದಾರ ಇಜ್ಜಾರ ಗೊತ್ತಿಜ್ಜಿ ಬೇತಕ್ಕಲ್ ಮಾತ್ರ ಪಣಂದುಲ್ಲೇರು ಯಾರು ಪನ್ಪಣತ್ತು ಬೇತಕ್ಕಲು ಮಮ್ಮದಾಲಿನ ಬುಡಿದಿಯಾ ಆರ ಎಂಕೇರು ನೈನ್ ವಿಚಾರಣೆ ಮಲ್ಪಣ ಅಗತ್ಯ ಇಜ್ಜಿ ದಯಪಂಡ ನಮ್ಮ ಗ್ರಾಮಾಭಿವೃದ್ಧಿ ಯೋಜನೆ ವಿಚಾರ ಮಾತ್ರ ಎಂಕ್ಲೆ ಅಗತ್ಯ ಇಪ್ಪಣ ಎಂಕ್ಲೆಡ ಓದೇವ್ರ ಇಂಚಿಂಚಾಗೆ ಮರೆ ಆಡಿಯೋ ಮಲ್ತೆಗೆ ವಿಡಿಯೋ ಮಲ್ತೆಗೆ ಕಾಸು ಕಟ್ಟಿಗೆ ನ್ಯಾಯ ನ್ಯಾಯ ತಿಕ್ಕೋಡಿಗೆ ಅವುಗೆ ಒಂದಿಗೆ ಆ ಬೇತೆ ಎಂಚಿನ ನ್ಯಾಯ ಎಂಕಲ್ ಪಂಡ್ರ ಆರ ಬಾಯಿಡ ಪಂಡ್ರ ಆಂಡ ಕುಡವನ್ ಬೇಕು ಆಗ ಮಾತ್ರ ಸಂಘಟಲ ಗ್ರಾಮಾಭಿವೃದ್ಧಿ ಯೋಜನೆ ಅಜ್ಪಸಾರ ಒಂಜಿ ರೂಪಾಯಿ ಕಟ್ಟದಿ ಒಂದೇ ವಿಷಯ ಆ ಜನತ ಪೂರ ಡೋಂಗಿ ಇದು ಎಂಕ್ಲೆಗೆ ಅವು ಗೊತ್ತಿಜ್ಜಿ ಆ ಅಂದ ಅರ್ಥ ನಿಖಲಾರ್ಜನ ಮಲ್ತಲ್ಲಿ ಗ್ರಾಮಾಭಿವೃದ್ಧಿ ಯೋಜನೆ ಈ ಸಮಸ್ಯೆ ಅತ್ತು ಒಂದು ಗ್ರಾಮಾಭಿವೃದ್ಧಿ ಯೋಜನೆ ಗ್ರಾಮೀಣ ಕೂಟ ಒಂದು ಗ್ರಾಮಾಭಿವೃದ್ಧಿ ಯೋಜನೆ 10 ಜನ ಸೇರ್ದು ಇರಲಿ ಸಂಘದ 5 ಜನ ಸೇರ್ದು 4 ಜನ ಒರಿಯೇ ಹುಷಾರಿಜ್ಜಿ ಅಂದ್ರೆ ಅದು ಜೆತ್ತಿನಲ್ಲಿ ಇಪ್ಪನಗ ಆರನ ಬದಲಿಗೆ ಕುಕ್ಕರನ್ನು ಏರು ಮೂಲೆ ಮುಟ್ಟದಾಗಲ ಅವರು ಮಾಡಿದ ಸಂಘದ ಸದಸ್ಯರು ನಾಡ್ದು ಆರಣ ಸೇರಿಸದು ಐಟ್ಲ ಟೆಕ್ನಿಕಲ್ ಆದ ಸಮಸ್ಯೆ ಬಂದಾಗ ಆರಣ ಬ್ಯಾಂಕ್ ಅಲ್ಲಿ ತಗೋದು ಆಧಾರ್ ಕಾರ್ಡ್ ಲಿಂಕ್ ಮಾಡ್ತದೆ ಮನೆದೇರಿಗೆ ಲಿಂಕ್ ಮಾಡ್ತದೆ ಪೂರ ವಿಚಾರ ಮಾಡ್ತದೆ ನಿಖಲ ಕಷ್ಟ ನಿಖಲ ಮಕ್ಕಳ ಮದುವೆಗ ಸಾಲ ಕೊಡ್ತಾ ಆ ಸಾಲ ಎಂಚ ಕೊಡ್ತಾನ ಅಂಚನ ನಿಗಲ್ ಕಟ್ಟುನ ಸಂಪ್ರದಾಯ ಕಟ್ಟುಬರುವ ನಂಬಿಕೆ ಎಂಕಲ್ ಕೊಡ್ತಾ ಆ ನಂಬಿಕೆ ನಿಗಲು ಹೊರಿತ ನೋಡು ಈಚಿನ ಸಮಸ್ಯೆ ಹಾಕೊಂಡು ನಿಕ್ಕಲಿಗೆ ಒರ್ತಿಗೆ ಸಮಸ್ಯೆ ಆಗ್ತದೆ ಯೋಜನೆಗೆ ಸಮಸ್ಯೆ ಆಗ್ತದೆ. First of all ಸಂಘದ ಸದಸ್ಯರು 4 ಜನಕ್ಕೆ ಸಾಲ ಕೊಡಿತ್ತೆ ರಡ್ನೆ ಶರೀಫ್ ಅನ್ಪುಣಾರ ಅಧ್ಯಕ್ಷರು ದುಂಬೆ ಸಾಲಕ್ಕೆ ಎಂದಿತ್ತೇರು ಸಾಲ ತೊಂದರೆ ನಿಖಲೇ ಕಷ್ಟ ಉಂಟು ಬಂದ ಆ ದುಡ್ಡು ನಿಖಲೇ ಫಸ್ಟ್ ಕೊಟ್ಟು ಬೊಕ್ಕ ಇರ್ದಿದ್ದು ಬಂದಿರು ಈ ರೀತಿ ಸಾಕು ಕೋರ್ಟ್ ಮಲ್ತದ್ದು ನಿಖಲ್ ಕಟ್ಟುಜಿ ಬಂಡ ಐಕಾರ್ತ ಇಜ್ಜಿ ದಯ ಮಲ್ತದ್ದು ಗ್ರಾಮೀಣ ಕೂಟ ಒಂದಾಗ್ತದೆ ಒಂದು ಗ್ರಾಮಾಭಿವೃದ್ಧಿ ಯೋಜನೆ ಏರಾವರಿ ಪನ್ಪೆ ಬಂಡದು ಆಯ ಬರಡು ಇಡೀ ತೂಕ ಆಡ ಎಂಚ ಆಯೆ ಓಲಾ ಬೋದಿ ಏರಣ ಪಾತಿರ ಬಂಡದು ಇಡೇ ಬರಡಾಯೆ ಕಾಸು ಕಟ್ಟವರ ದಾದ ವಿಷಯ ತೂಕ ಆಯ ಕಾಸು ಕೊಡ್ತೇನಾ ಆಯ ಕಟ್ಟುಜಿ ಬಂಡ ಆಡ ಕಾಸು ತಿದ್ದಲ್ಲೇ ಎಂಕಲ್ ಕಟ್ಟುಜ ನಿಖಲ್ ಈತೆ ಬಲ್ಲೆ ಎಂಕಲ್ ಮೂಲ ಕಟ್ಟುಜ ಆಡ ಕಾಸು ತಿದ್ದಲ್ಲೇ ಐದದಲ್ಲೇ ನೆಕ್ ಕಟ್ಲಿ ದಾಲ ಪಾತಿರ್ಜ ನಿಖಲ್ ಇಲ್ಲ ಬಾಕಿಲ್ಲ ನಿಖಲ್ ಇಲ್ಲ ಬಾಕಿಲ್ಲ ಬರ್ಬೇಕು ಸಂಘ ಸಾಲ ಕೊಡ್ತಾನೆ ಬತ್ತಿನ ವಿಚಾರ ಸಾಲ 2 ವಾರ ಇಂಗ್ಲು ಬತ್ತು ಪೋಯ ಬಂದು ಪೋಯ ಅಂಚೆ ದಾದ ವಿಷಯ ಎತ್ತರಲ್ಲ ಫೋನ್ ಬಂತು ಬರ್ತೀರಿ ಫೋನ್ ಮಾಡ್ತದೆ ಟೀಚರ್ ಆಯ್ತು ಪೀರ್ ಕಾಲ್ ಮಾಡ್ಸಿರು can ಮಾಡ್ತದೆ ಅದೇ teacher call they teacher ನಾಮಿನತಿ ನಿಮ್ಮದು ಸಂಘಕ್ಕೆ ಸಾಲ ಕೊಡೋದು ಅವಳ ಕೇಳ್ತಿದ್ದೀರಾ ಎಂಗ್ ಸಾಲ ಬಾಕಿ ಉಂಟು ಒಂಜಿ ಸಾಲ ಕೊರ್ಲೆ ನಾನು ತಿಕ್ಕಲ ತಿಂಗಳ ಪೂರ ಸಾಲ ಒಂದು ಬಂಗಾರ ಇದು ಅಂತ ನಾನು ಅವಕಾಶ ಇಜ್ಜಿ ಹೇಮಂತ್ ಒಂಜಿ ಸಾಲ ಕೊಡ್ಪಾಯಿ ಸಾಲ ಬಂತು ನನ್ಗೆ ಮೈಕ್ರೋ ಬಜಾತ್ ಇನ್ಸೂರೆನ್ಸ್ ಮಲ್ತ ಐಕ್ ದಾಲ ಒಂಜಿ ರಸೀದಿ ಕೊರಿ ರಸೀದಿ ಕೊರ್ತಿದ್ದೀರ ಬಂಡಾರು ನಮಕ್ ಆಲ್ರೆಡಿ ನಮ ಕಟ್ಟುನದ ರಸೀದಿ ನಮನ ಯೋಜನೆ ನಮಕ್ 10,000 ಚಿಲ್ಲರೆ ಅಲ್ಲಿ ಯೋಜನೆ ಕಟ್ಟದಿಪ್ಪು ಐನ ನಮ್ಮ ವರ್ಷ ಕಟ್ಟೋಂದು ಬರ್ಪಣ ನಂಗೆ ಕೊಂಚ ಅವಕಾಶ ಮಲ್ತು ಬರ್ಪಣ ಸಾಲದ ಪರಗ ಯೋಜನೆ ಸಾಲ ಕಟ್ಟ ಯೋಜನೆ ನಂಗೆ ಅವಕಾಶ ಮಲ್ತು ಬರ್ಪಣ ನಮ್ಮ ಕಟ್ಟದಿದ್ದ ಅಕ್ಕಲು ಕಟ್ಟದು ಯೋಜನೆ ನಮ್ಮ ಯೋಜನೆ ಮೈಕ್ರೋ ಬಜೆಟ್ ಸಾಲ ಕಟ್ಟದು 10,000 ಚಿಲ್ಲರೆ ಪಾಲಿಸಿ ನಾವ ಇನ್ನು 1 ವರ್ಷ ಕಟ್ಟೋದು ಬರ್ಪಣ ನೆಕ್ಸ್ಟ್ ಕೂಡ ಫಸ್ಟ್ ಕಟ್ಟಣ ಯೋಜನೆ ನಮ್ಮ ಇನ್ನು ಕಟ್ಟೋದು ಬರ್ಪಣ ನಂಗೆ ಏತ ಅನುಕೂಲ ಐದು ರಸೀದಿ ಕೊಡ್ಕೊಂಡಾಗ ಅವು ನಮ್ಮ ಯೋಜನೆ ಕ್ರಮನೇ ರಸೀದಿ ಅವೇ ರಸೀದಿ ವಾರ ನಮ್ಮ ತಿಂಗಳ ವರದಿ ಬರ್ಕೊಂಡು ಐದು ಡಿಟೇಲ್ ಇಟ್ಬಿಡಿ ಏಪ ಮೆಚೂರ್ ಆದ ನಮ್ಮ ರಿನೋಲ್ ಆಂಡ್ ಅದನ್ನ ಏಪ ನಮ್ಮ ಸಂದಾಯ ಆಂಡ್ ನಮ್ಮ ಬಡ್ಡಿ ಅದನ್ನ ಸಾಲ ನೆಕ್ಸ್ಟ್ ಕೂಡ ಇದು ರಿನೋಲ್ ಏಪ date to date ಇಟ್ಟಿಕೊಂಡು up to date ಅವಾಗ ಐದು ರಸೀದಿ ರಡ್ನೆ ಮುರಾಣಿ ಮಾತೀರಿ ಬಡ್ಡಿ ತಿಳಿಸಿ ಬಂಡೇರು ಸಾಲ ದೆಪ್ಪು ನಂಗೆ ಆರಿಗೆ ಗೊತ್ತಿದ್ದಾರೆ ನೆಕ್ ದುಮ್ಮಿಗೆ ಸಾಲ ಎತ್ತಿದ್ದಾರೆ ಈ ವರ್ಷ ನೀವು ಸಂಘ ಇದ್ದಾರೆ ಇವ್ನ ಅಮ್ಮ ಲೇರು ಮೆಕ್ಕಿಯವರು ಲೇರು ಮತ್ತೆ ಫ್ಯಾಮಿಲಿ ಲೇರು ಅಲ್ಪ ಕರ್ದಲಿಗೆ ದಕ್ಕರು ಲೇರು ಅಕಲ್ ಪೂರ ಟೋಟಲ್ ಆಂಡ ಒಂಜಿ ಕೋಟಿ ಮುಟ್ಟಾವ ಆನಿ ಟೀಮ್ ಮುಟ್ಟ ಸಾಲ ಕೊರಣ ನಿಕ್ಲ ಸಂಸ್ಥೆ ನಿಕ್ಲ ಸಂಬಂಧಕ್ಕೆ ಫ್ಯಾಮಿಲಿ ಅವಾಗ ಇಂಚ ಮಲ್ಪುನ ಐತ ಅರ್ಥ ನಮ್ಮ ಒಂಜಿ ಪಾಪದಕಲು ಅಂದ್ ಪಂಡದ ಒಂಜಿ ಕಷ್ಟದ ಒಂಜಿ ವ್ಯವಸ್ಥೆ ಮಲ್ಪುನಾಗ ಇತ್ತೆ ಕಟ್ಟುಜಿ ಪಂಡ ಐತ ಅರ್ಥ ಇಜ್ಜತ್ತೆ ಇತ್ತೆ ಅಕ್ಲೆಗ್ ಸಾಲ ಕೊಡಿಗೆ ಅಕ್ಲೆಗ್ ಸಾಲ ಕೊಡಿಗೆ ಹಾ ಆರು ಅಲ್ಪ ತುರ್ಕರಿಗೆ ಇಲ್ಲು ಬಂತು ನಾಲ್ಕ ವಾರ ದುಲ್ಲೇರು ಯಾನ ತೂಕ ತೂಕ ಅಂದ್ ಪಂಡದು ಆರ ಪಣದು ಇತ್ತೆ ಇತ್ತೆ ಬೇಲೆ ಇತ್ತು ಸರಿ ಕಟ್ಟು ಕಾಸು ಕಟ್ಟುವಾಗ ಬಂಗಾವ ಅಂದು ದುಂಬೆ ಪಣದು ಅಂಚೆದವರ ತೂಕ ಅಂದ್ ಪಣಂದಿತ್ತೆ ಇತ್ತೆ ಅಕ್ಲೆಗ್ ಸಾಲ ಬೋಡಿಗೆ ಸಾಲ ತುಲೆ ನಿಕಲ ಕಷ್ಟಕ್ಕೆ ಎಂಕಲು ಸಾಲ ಕೊರ್ತ ಎಂಕಲೊಂದು ಕೊರ್ತನ ಗ್ರಾಮಾಭಿವೃದ್ಧಿ ಯೋಜನೆ ಎಂಕಲ ಜಾಮೀನು ಅದು ಒಕ್ಕೂಟದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಉಪಸಮಿತಿ ಸೇವಾ ಪ್ರತಿನಿಧಿ ಸೂಪರ್ವೈಸರ್ ಈತ ಜನ ಸೇರಿದು ಏಕೈಕ ಬ್ಯಾಂಕ್ ಯೋಜನೆ ಬ್ಯಾಂಕ್ ಆರಂಭ ಹಾಕಿರಿ ದಯಮಾಡಿ ಹಿಂಗೆಲ್ಲ ಅಣ್ಣಲೆಕ್ಕ ಒಂಜಿ ತಾಳ್ಮೆ ದಿದ್ದು ನಮ್ಮ ಏಕುಲ ಮೋನೆದ ದೃಷ್ಟಿಡ್ ಯಾನೊಂಜಿ ನಕ್ಕಲ ಇಲ್ಲಡೆಗೆ ಎಂಕಲು ವಿನ್ನರ್ ಆದ್ ಬರ್ತನ ದಾಯತ ಸಮಸ್ಯೆ ಎಂಚಿನ ವಿಚಾರ ದಾಯತ ತೂಕ ಸಮಸ್ಯೆ ಇಪ್ಪುನು ಮನುಷ್ಯ ಆಯ್ನ ಅಂದ್ ಪಾತೆರ ಆರು ಆ ಸಮಸ್ಯೆ ಈ ಸಮಸ್ಯೆ ಅಂಚ ಇಂಚ ಇಚ್ಛ ಪೂರ ಪಾತಿರು ಸಮಸ್ಯೆ ದಾಳಿಗೆ ಪರ್ಟಿಕ್ಯುಲರ್ ಪನ್ಪುಜೆರ್ I ಐತ ಅರ್ಥ ಉಂಡಕ್ಕ ಇತ್ತೆ ಎಂಚಿನ ಮಲ್ಪರ ನೀರು ಪನ್ಲೆ ಎಂಕ್ಲಿಗೆ ಹಾಕ್ಬೋದು ಎಲ್ಲಂಜಿದ ವಾರ ಎಂಕ್ಲಿಗೆ ಕಾಸು ಕಟ್ಟೋದು ಅಕ್ಲೆ ಅಕ್ಲು ತುಲೆ ಅಕ್ಲೆ ಕಾಸು ಕೊಡಿ ಎಂಕ್ಲೆಗಿತ್ತೆ ಐನ್ ಸಿಗ್ನೇಚರ್ ಸಾಕ್ಷಿ ಪಾಡ್ದು ಎಂಕ್ಲ ದುಡ್ಡು ಸಂಘ ಕೊಡ್ತಾರೆ ಅಂಚನೆ ಎಂಕ್ಲೆಗ್ಲ ಸಾಲದ ಪೂರ ಕಷ್ಟ ಇತ್ತೆ ನಿಕ್ಲು ಪನ್ಪರ್ ನಿಕ್ಲು ಪೂರ ಸಂಘದ ಸೇರಿದು ನಿಕ್ಲು ಹೆಂಗ್ ಕಟ್ಟೋಡತಿ ಎಂಕ್ಲೆಗ್ ಪರಿಸರ ಸಾಧ್ಯ ಇಜ್ಜಿ ಎಂಕ್ಲ ಎಂಕ್ಲೆ ವಾರ ಕಟ್ಟರೆ ಎಂಕ್ಲೆ ಸಾಧ್ಯ ಇಜ್ಜಿ ಅಂಚೆ ಐಡ್ದು ಆರ್ನವೇ ಎಂಕ್ಲೆಗ್ ಕಟ್ಟರೆ ಇಂಚಿನ ಅಸಾಧ್ಯ ಎಂಕ್ಲೆಗ್ ಕೇಕ್ಲು ಬರ್ತದೆ ಅಪ್ಪಗ ಎಂಕ್ಲೆ ದಾದ ಪಂಡ ಇತ್ತ ಆರು ಕಟ್ಟೋಡು ಎಂಕ್ಲೆ ಆರ್ನ ದುಡ್ಡು ಎಂಕ್ಲೆ ಕಟ್ಟರ ಇತ್ತ ನಿಕ್ಲು ಪಂಡ ನಿಕ್ಲು ಕಟ್ಟೋ ಎಕಡೆ ಪಂಡ ನಿಕ್ಲು ಕಟ್ಟೋಡು ನಿಕ್ಲು ಉನ್ಮೆಸಿಂಜಿ ನಿಕ್ಲು ಬೋದು ಕೇಂದ್ರ ನಿಕ್ಲು ಕೇಂದ್ರ ಕಟ್ಟಲ್ಲಿ ನಿಕ್ಲು ಸಿಗ್ನೇಚರ್ ಪಾಡ್ದ ನಿಕ್ಲು ಕೊಡ್ತಾರ ಪಂಡ ಅವಾಗ ಎಂಕ್ಲೆ ಸಿಗ್ನೇಚರ್ ಪಾಡ್ದು ಎಂಕ್ಲು ನೆಡ್ದುಂಬ ಆರ್ ಕೊಡ್ತಾ ಎಂಕ್ಲ ಕಂಬು ಪಾಡ್ದು ಎಂಕ್ಲು ಸಿಗ್ನೇಚರ್ ಪಾಡ್ ನೆಡ್ದುಂಬ ಮೊಹಮ್ಮದ್ ಅಲಿ ಪಂಪುಲಾರ ಇಂಕ್ಲ ಸಾಲ ಕೊಡ್ತಾ ಜುಬೇದ ಪಂಪುಲಾರ ಆರು ಸಾಕ್ಷಿ ಆರ್ನ ಮಿಸಸ್ ಆರ್ಲ ಆಧಾರ್ ಕಾರ್ಡ್ ಇದು ಎಂಕ್ಲ ಒಕ್ಕೂಟದ್ದು ಎತ್ತೋ ಸಾಲ ಎಂಕ್ಲ ದೆತ್ತುನಕ್ಲು ಯಾಂಡ ದೆತ್ತುನಾನಿ ಯಾಂಡ ಭರಿಸ್ತೆ ನಮ್ಮ ಭರಿಸೊಂದುಲ್ಲ ಅಂಚಾದಿ ಪುನಃ ಆರ್ನ ಸಂಗುಣ ಎಂಕ್ಲ ಕಟ್ಟೋಡು ಪಂಡು ಎಂಕ್ಲೆಗ್ ಅಸಾಧ್ಯ ಎಂಕ್ಲ ಮಾಪದಕ್ಲಾದು ಎಂಕ್ಲೆ ಪುನಃ ಅಂಚಾದಿ ಪುನಃ ಎಂಕ್ಲ ಸಂಘಡ್ದು ಯಾನ್ ಎಂಕ್ ಸಂಘಡ್ದು ಧರ್ಮಸ್ಥಳ ಸಂಘಡ್ದು ಏತೋ ಯಾನ್ ಇನ್ನು ಕಟ್ಟದೆ ಗಾಡಿ ದೆತ್ತೆ ಲಾರಿ ದೆತ್ತೆ ಪೂರ ಇಟ್ಟೆ ದೆತ್ತು ನಾವು ನಾನಲ್ಲ ದೆಪ್ಪುನ ಇಟ್ಟೆ ಅಂಚಾದಿ ಪುನಃ ಐನು ಭರಿಸ್ತಾರ ನನ್ನಲ ಯಾನ್ ಬದ್ದೋಲ್ಲೆ ನನ್ನ ఒకటి ಎಂಕ್ ಅಸಾಧ್ಯ ಅದು ಯಾನುಲ್ಲ ದಯಪಂಡ ನನ್ನ ಎಂಕ್ ಸಾಲ ಬೋಡು ಪಂಡದು ಮಮ್ಮದಾರ ಇಲ್ಲಡೆ ಯಾನ್ ಬರ್ತೇನೆ ನೆಡ್ಡುಂಬ್ಲ ಆರಿಗೆ ಯಾನು ಸಿಗ್ನೇಚರ್ ಪಾಡದು ಕೊಡ್ತೇವೆ ಅನುದಾನ ಎಂಕ್ಲ ಅಂಡರ್ಸ್ಟ್ಯಾಂಡಿಂಗ್ ಪಾತ್ರ ನಾನು ಬಾತ ಹೋಗ್ಬೇಕು ಅಂಚ ಪಂಡದು ಈಗ ಸಂಗುಡದು ಕಟ್ಟರ ಆಪೋಜಿ ಪಂಡದು ಅದು ಪಂಡ್ರ ಅಸಾಧ್ಯ ಕಟ್ಟೋಡೆ ಯಾರು ಎಂಕ್ಲಿಂಗ್ ತೊಂದರೆ ಹಾಕೊಂಡು ಸಾಲ ಕೊಡಿಗೆ ಸಾಲ ಕೊಡ್ರೆ ಅಂಚ ಪಂಡದು ಸಾಲ ಕೊರ್ನಾಗ ಸಾಲ ಬರ್ನಾಗ ಈರಿಡ ಕೇಂದ್ರ ಸಾಲ ಕೊರ್ಪಣ ಅವತ್ತಿಂದ ಈರೇ ఆయన ಪಾತಿರವಾರು